ವಾರೋದ ಸುವಾರ್ತೆ. ಪಾಪ ಮಲ್ಪೆರೆಗ್ ದೇವೆರ್ ಲೈಸೆನ್ಸ್ ಕೊರಯೆರ್. ಮರಣೊಲ ಜೀವನೊಲ ನಿನ್ನೆದುರುಪ್ಪುನಗ ದೇವೆರ್ ದಯ ಮಲ್ತಿ ಸ್ವಾತಂತ್ರ್ಯಡು ಬೊಡ್ಚಾಂದ್ ತ್ಯಾಗ ಮಲ್ತದ್ ಎಡ್ಡೆಂದು ಆಯ್ಕೆ ಮಲ್ಪುನವು ದೇವೆರೆ ಕಟ್ಟಳೆಲೆನ್ ಪಾಲನೆ ಮಲ್ಪುನ ರೀತಿ. ಇಂದುವೇ ದೇವೆರೆ ಜ್ಞಾನೋಕ್ತಿ. ಯೇಸು ಕ್ರಿಸ್ತರು ಪರ ಒಡಂಬಡಿಕೆದ ಒಂಜೇ ಒಂಜಿ ಕಟ್ಟಳೆನು ಸಡಿಲ ಮಲ್ತುಜೆರ್, ಆಂಡ ಅವೆನ್ ಸಂಪೂರ್ಣ ಮಲ್ತೆರು. ಕಟ್ಟಳೆಲೆನ್ ನನಲ ತೀವ್ರ ಮಲ್ತದು ಅವೆನ್ ಪ್ರೀತಿಡ್ ಮುರ್ಕಾದ್ ಜೀವನೊಗು ಹೊಂದಿಕೆ ಮಲ್ತೆರು. ಕೆರಡಾ ಪಂಡಿ ಕಟ್ಟಳೆನು ಎರೆಗ್ಲ ಅಗೌರವ ಮಲ್ಪಡ ಅಂದಲ, ವ್ಯಭಿಚಾರ ಮಲ್ಪಡ ಪಂಡಿ ಕಟ್ಟಳೆನು ಹೃದಯಡು ಹಾಳಾಯಿನ ಗಿರೆಪಡ ಪಂಡದಲ, ಸುಳ್ಳು ಸಾಕ್ಷಿ ಕೊರಡ ಪಂಡಿ ಕಟ್ಟಳೆನು ನಿನ್ನ ಪಾತೆ ರಾವಡು ಒಂಜ ಅಂದ್ ಇಜ್ಜಿಂಡ ಅತ್ತು ಪಂಡದಿಲ್ಲ ಯೇಸು ಕ್ರಿಸ್ತರು ಕಟ್ಟಳೆಲೆನು ಜೀವನೊಗು ಸರಿ ಒಗ್ಗಾಯರು. ನಿಯಮೊಗು ನೀತಿದ ಲೇಪ ಕೊರಿಯರು. ನಿಯಮೊಲೆಗು ದಯ ಪ್ರೀತಿದ ಅರ್ಥ ಕೊರಿಯರು. ವಾರೋದ ಸುವಾರ್ತೆ, ವಾರೋದ ಸುವಾರ್ತೆ. ವಾರೋದ ಸುವಾರ್ತೆ, ವಾರೋದ ಸುವಾರ್ತೆ. ವಾರೋದ ಸುವಾರ್ತೆ, ವಾರೋದ ಸುವಾರ್ತೆ.